Hi guys, welcome back to my YouTube channel. So ಇನ್ನಿತ್ತ ದಿನದ ವಿಶೇಷತೆ ದಾದನ್ನು ಫಸ್ಟ್ ಬೊಕ್ಕ ಪಂಡೆ ನಾನು ವಾಯ್ಸ್ ಓವರ್ ಕೊರೊಂದು ಪೋಪ ಐಟ್ ಪಂಪೆ ಇತ್ತೆನ್ನ ತುಲೆ ಮೂಲು ಪೂರ ಸೆಟ್ ಮಲ್ತುದು ಇವರುಂಡು ಉಂದು ಹೀತೆ ಕರೆಕ್ಟ್ ಅಂಚೆನುಂಡು ಉಂದು ಪೂರ ಚೆಲ್ಲಪಿಲ್ಲೆ ಆದಿತ್ತಿನ ಕುಂಟ ಅವೆನ್ ಪೂರ ಇತ್ತೆ ಒತ್ತಾರೆ ಮಲ್ತುದು ಇವಳು. ಸೊ ಕೋಡೆದ ದಿನ 16 ತಾರೀಕು ಫಂಕ್ಷನ್ ಇತ್ತು ಕೋಡೆ ಪೋದು ಬತ್ತೆ ವೀಡಿಯೋ ಮಲ್ಪರ ಆಗಿದೆ ಬಣ್ಣ ನಾನು ಸಾರಿ ತುತ್ತು ಹೋಗ್ತೀನಿ. ಈ ಸಾರಿ ತುತ್ತುದೀನಿ ನಾನು ರೂಪೇಶ್ ಅಣ್ಣನ ಮದ್ದಿಮೇಲೆ ಸಾರಿ ತುತ್ತುದೀನಿ. ಸೊ ಬಾಲೆಲ್ಲ ಪತ್ತೊಂದಿತ್ತೆ ತಂಚದು ಕೋಡೆ ವೀಡಿಯೋ ಮಲ್ಪರ ಆಯ್ಜಿ. ಸೊ ಕೋಡೆದ ದಿನದ ಬಂಡ ನಾನು ಎಲ್ಲರೂ ಬೇರೆ ಗೊತ್ತ ದಿನ ಬಂಡ ಏಪ್ರಿಲ್ 16 ನೈಟೇ ನಾನು ಎಲ್ಲರದ್ದು ಕೋಪೋಡು ಬರ್ತಿತ್ತೆ. ಸೊ ಇನ್ನಿತ್ತ ದಿನದ ಅದಾತಿನ ಬಂಡ ಕಾಂಡೇರ್ದು ಬಯೋಮುಟ್ಟ ಎಂಕ್ಲು ಕಟ್ಟಿದ ದೇವಸ್ಥಾನ ಕುಲ್ದಿತ್ತ ಅವ್ರು ಗ್ರೌಂಡ್ ಕುಲ್ದಿತ್ತ ವಿತ್ತೆಲ್ಲ ನೆನಪುಂಡು ಇತ್ತು ಪೊರ್ತನ ಕುಲ್ದಿತ್ತು ಒನಸಿಗಿಂಟ್ಲು ಕಿನ್ನಿಗೋಳಿಗೆ ಪೋದು ಮತ್ತು ಒನಸಿಗಿಜ್ಜಿ ಕಾಣತೆ ತಿಂತಿನ ಮಾತ್ರ ಬೊಕ್ಕ ಮಧ್ಯಾಹ್ನದ ಒನಸೆ ದಾಲ ತಿಂತಿದ್ದ ಓಲಿ ಕುಲ್ದಿತ್ತ. ಸೊ ಬೈಯ ಮೂಜಾರನಾಗ ಹಿಡಿಯ ಬೈದು ಈ ರೂಮಿಗೆ ಬೈದು. ಸೊ ದಾದನ ಈ ವರ್ಷಗೂ 5 years ಆಪುಂಡು ಮ್ಯಾರೇಜ್ ಅದು. ಸೊ ಅಂಚ ವೀಡಿಯೋ ಮಲ್ಪಗ ಬಂದಾಂಡ ಇನ್ನಿತ ದಿನ ಕೋಡೆದ ದಿನ ಕೆಲವರ ದಾಯ ಬರ್ತಂಡ ಕೆಲವರ ಇನ್ನಿತ ದಿನ ಬೈದಿನಿ ಬಂದು ಎನ್ನುಂಡು. ಸೊ ಕೆಲವರು ಆಪುಂಡು ದಾಯ ಬರ್ತೇವೆ ಬಿಡ್ತು ಅಂಚ ಆಪುಂಡು. ಬಟ್ ಸೊ ಮಲ್ಲೆಜ್ಜಿ ಲೈಫ್ ಅಂತೆ ಕಾಸದ ಪ್ರಾಬ್ಲಮ್ ಮಾತ್ರ ಬಟ್ ಇಂಚ ಲೈಫು ಖುಷಿ ಆದಂಡು. ಸೊ ಅನ್ಸುತ್ತೆ ಫಸ್ಟ್ ರಪ್ಪ ಕುಂಟು ಮಾಡುತ್ತೆ ದೀಪ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಾಡ್ತೇನೆ. ಬೇರೆ ಬಾಕಿ ಒತ್ತಾರೆ ಮಾಡ್ತಿದ್ದು ಕಿಚನ್ ಕ್ಲೀನ್ ಮಾಡ್ಕೊಳ್ಳು. ಸೊ ಪೂರ ಆವೋಡು ಸೊ ಐಡ್ದುಂಡು ಫಸ್ಟ್ ಪೂರ ಎತ್ತರ ಮಾಡ್ಕೊಡು ಮೂರು ಪೂರ ಕ್ಲೀನ್ ಮಲ್ಪರೆ ಉಂಡು ತೂಲೆ ಪೂರ ರೂಮ್ ಆತುಂಟುಲೆ ಬಿಟ್ಟೆ ಜೇದೆ ಲಕ್ಕಿ ಬೊಕ್ಕನೆ 3 ದಿವಸ ಕ್ಲೀನ್ ಮಾಡ್ತಾರೆ ಅಪ್ಪನೆ ಲಕ್ಕುದು ಮಾಡಿದಂಗು ಬಿಟ್ಟು ಕ್ಲೀನ್ ಮಾಡ್ತಾನೆ. ಫ್ಯಾನ್ ಪಾಡ್ರೆ ಇದನ್ನ ಫುಲ್ ಬೇಗ ನೋಡಿ ತೂಲೆ ಫ್ಯಾನ್ ಎತ್ತಂಡು ಫುಲ್ ಬೇಗ. ಸೊ ಆಗಲಿ ಕಿರಿಕಿರಿ ಹಾಕೊಂಡು ಫ್ಯಾನ್ ಇಟ್ಟಿಂದ ಅದಕ್ಕೆ ಫಸ್ಟ್ ರಪ್ಪ ಕುಂಟು ಮಾಡ್ತಿದ್ದಿ ಪ್ಯಾನ್ Macam ni dah. Macam ni dah. Hey. Macam ni dah. Wah. Kelakar tak? Ada gadi-gadi kanu ada kai.
तुका दौला के दे करना कौन ना लगा हाँ कुछ ना कर പാടൊടിക്കുക കൂടെ ಮಂಡ್ಯ ಪಾಡೊಡಿಗೆ ಆಯ್ಲ ತೂಲಾಗೆ ಬೊಟ್ಟು అమ్మేరేం చాలిపోయారని మాకెళ్ళి వెళ్తుంది మరిపోతుందిలే మండే కదా ఏయ్ అప్ప ಅದು ಒಂದು ಲಮ್ಮೇರ್ ನಾನು ಬಿಟ್ಟಿದ್ದೀವಿ సో ఇన్ని ఇట్లా 5th ఇయర్ వెడ్డింగ్ యానివర్సరీ లవ్ మ్యారేజ్ యానివర్సరీ ఉండే పనులు సో ఆయన ಬಿಟ್ಟ ಮೂಡುಲ್ಲೇ ఆయనకి ನೀಪಾಡು ಸೊ ಯಾನೇನು ದೇವಸ್ಥಾನ ಪೋಡು ಅನ್ನೋದಿತ್ತ ಬೈಯಾಡು ಪೋಡು ಮೇಡಮ್ ಪಂದು ಪೋಯಿ ಪಂದು ಒಟ್ಟಿಗೆ ಪೋಯಿ ಬಂದಿದ್ದ ಬಡ್ದಾದಾಗ್ತದೆ ಪೋಂದಿಲ್ಲ ಕಾರ್ತದೆ ಎದ್ದೀರಿ ದೇವಸ್ಥಾನ ಸೊ ಅಂಚದು ಇದು ದೂರ ಪೋಪಿನ ಪ್ಲ್ಯಾನ್ ಇಜ್ಜಿ ಸೊ ಅದನ್ನು ಕಾಂಡೆ ಎನ್ನ ಸಿಚುವೇಶನ್ ಅರ್ಥ ಮಾಡ್ತಂದು ಪೂರ ಬೆಚ್ಚ ಮಾಡ್ತದೆ ಇದು ಬಚ್ಚಂಗಾಯಿ ಕಟ್ ಮಾಡ್ತದೆ ಇದು ಬೊಂಡ ಕಟ್ ಮಾಡ್ತದೆ ಇದು ಮತ್ತು ನೀರು ಪೂರ ಎಂಕ್ಲೆ ಕುರಿಯರು ಎಂಕ್ಲೆ ಬಿಟ್ಟಿಲ್ಲ ಸೊ ಅದು ಬೇಳೆ ಪೋತೀರು ನಾನು ನೀರು ಪೂರ ಬರ್ತದ್ದು ಕ್ಲೀನ್ ಮಾಡ್ತದೀಯ ನಾನು ಕಿಚನ್ ಒಂದು ಕ್ಲೀನ್ ಆಗೋದು ಬೊಕ್ಕುಂಟಾಗ್ತದೆ ಆತೆ ಮತ್ತು ಕಜ್ಜಿ ಮಾಡ್ಕೊಡು ಸೊ ಇಟ್ಟು ಬಿಟ್ಟಿಗೆ ಮೀಪಾಡು ಪಡಿಕೆ ಆಯಿತು ಅಂದಲ್ಲಿ ಬೊಂಡದ ನೀರು ಬಂದಾಗ ಅಂಚ ಪಡಿಕೆ ಆಗ್ತಿಲ್ಲ ಕೊಂಕರಾಗ ಇತ್ತು ಖಾಲಿ ಮೆಟ್ಟಿಲ್ಲ ಅಂಚದ ಎಂಟು ಸ್ಪೇರ್ ಹಾಕ್ತಿಗೆ ಸೊ ಅಂಚಾಯ್ತು ಆಯ್ನು ಮೀಪ ಇರಲಿ ತಂಪೋಡು ಆ್ಯಂಡ್ ಮೀಟ್ ಬರ್ತದೆ ಬೊಕ್ಕ ವೀಡಿಯೋ ಮಲ್ಪಾನ ಸೊ ಬೊಕ್ಕ ತಿಕ್ಕ ದಾನ ಮೂಲು ಕುಜಾಲ್ ಬಿಡ್ತಲ್ಲಂದೆ ನಚ್ಚಿ ಕರೆಕ್ಟ್ ಮೀಟ್ ಕ್ಲಿಪ್ ಬಾತ್ರೂಮ್ ದಿದ್ದು ಬೈಡೆ ಸೊ ಅಂಚದು ಕೂಡ ಪೋದಿ ನೆನಪು ಹಿತೆ ಎಂತ ಆಯ್ನ ಮೀ ಪರ್ಲೆ ತಂಬ ಪಕ್ಕ ಕನಕ ಬಂದು ಇಂಚೆನ್ ಕುಜಾಲ್ ಮುಂಚೆ ಬಿಟ್ಟ ತುಂಡು ಕುಜಾಲ್ ನೀಟು ಬರೋದೊಂದು ಆಶೆ ಉಂಡು ತೂಕ ಎಂಚಾಪುಡು ಅದಕ್ಕೆ ಹೋಮ್ ರೆಮಿಡಿ ಪಲ್ಲೆ ಇಂಕ್ ದಾದ ಅಂಪುಡು ಕುಜಾಲ್ ಉದ್ದ ಬರ್ದಂದು ಸೊ ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡ್ದೆ ಆ್ಯನಿವರ್ಸರಿ ಸ್ಪೆಷಲ್ ಪಾಯಸ ಮಲ್ತದೆ ಏಪಲ ಮಲ್ಪುನ ಪಾಯಸನೇ ಮಲ್ತದ್ದೀನಿ ಬೇಗ ಕೊರಿಯರನ್ನು ಕುಲ್ದಿನಿ ಆಯೋ ತಿನ್ಪಲ್ನ ಇಜ್ಜಿ ನೆಪ್ಪು ಬಾಜೆಲ್ಲ ಆತನು ಈಗ ನೀರೇ ಪಾರೊಂದುಲ್ಲ ತೋಲೆ ಆಗ ಫುಲ್ಲು ಬೆಗರ್ದಿನ ತೋಲೆ ಎನ್ನ ಮುಸುಂಟು ತೋಲೆ ಕರೆಂಟ್ ಪೋಂಡ ಕುಲ್ಲರ್ ಆಪರೇಷನ್ ಫುಲ್ ಬೇಗರ್ ಬೇಲೆ ಮಲ್ತಿಲಕ್ಕ ಬೇಜಾರ್ ತೊಗೊಂಡು ಸೊ ಪಾಯಸ ಮಲ್ತೆ ಬೊಕ್ಕ ಸೋಯಾಬೀನ್ ಬಟಾಟೆದ ಕಜ್ಜಿಪ್ ಮಲ್ತೆ ನೊಪ್ಪು ಬೆಚ್ಚ ಮಲ್ತದೆ ಈ ಒಂದು ಕಾಡು ಬೆಚ್ಚ ಮಲ್ತದನು ಬಟ್ ಅವು ತೆಲಿಯದಿದ್ದೀರಾ ಐಕು ಕೂಡ ಅವೇನು ತೆಲಿನ ಪೂರ ದಿತ್ತದು ಕೂಡ ಬೇತೆ ನೀರು ಪಾಡ್ದು ಬೆಚ್ಚ ದೀತಾನ ಸೊ ನನ್ನ ದಾಲೆ ಇಜ್ಜಿ ಪೂರ ಬೇಲೆ ಹಂಡು ನನ್ನ ನೈಟ್ ಬೆಚ್ಚ ಮಲ್ಪಾರ ಮಾತ್ರ ನಮಗೆ ತೂಪೆ ಅಮ್ಮ 2 ಪಾತೇನು ನೀನು 2 ಪಾತೇನಿ ಅಮ್ಮ ಹಾಂ 2 ಪಾತೇನಿ
ಕರೆಂಟ್ ಜಸ್ಟ್ ಇತ್ತು ಮೂಜಿ ಅಂಟಾಂಡು ರಡ್ಡ್ ಕೈತಲ್ ಮೂಜಿ ಗಂಟೆ ನನಗನೆ పోతుంది. ಸೊ ಅಂಚದು ಕುಲ್ಲೆರ ಒಂದಿಜ್ಜಿ ಗೈಸ್ ಸೆಕೆಟ್ ಕುಲ್ಲೆರ ನೀರಾಡೆ ಬರ್ದ ಆಮಲ್ ಪರಿಜ್ಜೆ ಆಮಲ್ ಪರಿಜ್ಜ ಐತೆ ಲಕ್ಕಿನಿ ಮಾತ್ರ ಅಂಚಿಟ್ಟು ಒನಸ್ಕೊರೊಂದುಲ್ಲ ಏಯ್ ಮುಸುಂಟು ತಿರ್ಗಾಯ್ತುಲಿ ಬರ್ಜರಾತಿ ಟಪಗೊರಡು ಬಂಗತ್ತು ಆಂಪುರ ಮಂಟ పోనా నీకు దాల కొప్పుజాను ఐకింపుర దాల కొప్పుజాను ಸೊ ಹಸ್ಬೆಂಡಿಗೆ ಅನ್ನಿತ್ತು ಮಧ್ಯಾಹ್ನ ಕಾಲ್ ಮಾಡ್ತಿದ್ದಾರೆ ಪಗ ವಿಶ್ ಮಾಡ್ದೆ ವಿಶ್ ಮಾಡ್ಪುಜೆ ಜಾನ್ ಮಾಡ್ತದೆ ವಿಶ್ ಮಾಡ್ತು. ಸೊ ತುಕ್ಕೈನಿತ ದಿನ ಏನು ಚೊಪ್ಪುನೊಂದು ಪಾಂಡ್ಯದ ಒಟ್ಟು ಬೇರೆ ಅಲ್ಬನೇ ಅಂದಿತ್ತು ಸತ್ಯಗೆ ಕರೆಂಟ್ ಬರ್ತಂಗೆ ಕರೆಂಟ್ ಬಂತು ನನ್ನ ವಾಯ್ಸ್ ಕೇಳಿದೆ ನನ್ನ ವಾಯ್ಸ್ ಕೊರೋನಾ ಫ್ಯಾನ್ ಗಾಳಿಗೆ ವಾಯ್ಸ್ ಕೇಳಿದ್ವಿ. ಸೊ ಕದಿ ಬೇಗ ಬೊಕ್ಕ ತೋಚ್ಕೊಳ್ಳೆ ಸೊ ಇತ್ತೆ ಫಸ್ಟ್ ಬಾಲೆಗೆ ಅವನದ್ದು ಹೌದಾ ಆಮು ಓ ಕಜಿಬ್ ಮಾಡ್ತೀವಿ ಸೋಯಾಬೀನ್ ಬಟಾಟೆ ಪಾಯಸ ಬೊಕ್ಕನ್ನು ಹಾಕಿತ್ತು ತಾಜೆ ಮಪ್ಪನಿರ మల్పన లూటి మళ్ళీ జంటల కనపడ మంచిగా పోయి వెళ్ళి అప్పు స్మైల్ కొల్లే స్మైల్ ఫోటో తెప్పు నేను స్మైల్ ಸ್ಮೈಲ್. ಸೊ ಇಂಗ್ಲಿಷ್ ಪ್ರಾಕ್ಟೀಸ್ ಪೋಂದಿಲ್ಲ ಎಂಜಾಯ್ ಬಿಟ್ಟೆಲ್ಲೇ ಬಿಟ್ಟೆ ನಾಯಿಗೆ ಬಿಸ್ಕಿಟ್ ಬನ್ನಿ ತಪ್ಪು ಇದು ಸಣ್ಣ ತೋಚಪ್ಪ ಎಂಟ್ಲಿ ಶೋಕ್ ತೋಜಲಿ ಗೈಸ್ ಸಣ್ಣ ಎಂಚ ತೋಜುಂಟ್ರಲ್ಲಿ ಶೋಕ್ ತೋಜನತೆ ಅದು ಜೊತೆ ಅವು ಹೆಂಗ ಅವಳು ಈಲೆ ಸೊ ಹಿಂಗೆ ಕೈಕಮ್ಮ ಪೋಯಿರುತ್ತಂಡು ಬ್ಯಾಂಕ್ ಪೋದು ಬತ್ತದು ಕೆಲವು ಐಟಮ್ ಪೂರ ದೆತ್ತೊಂದು ಕೂಡ ಬಚ್ಪೆ ಪೋಯಿರುತ್ತಂಡು. ಸೊ ಅಂಚಾದ್ ಬಚ್ಪೆಗೆ ಆಲ್ನ ಬಾಲೆಲ್ಲ ಬಸ್ಟ್ ಪೋವೊಂದುಲ್ಲ ಸೀಟ್ ಕುಲ್ಲೊಂದು ಪೋವೊಂದುಲ್ಲ ಬಾಲೆ ಅಂಚಿಂಚಿ ತೂವೊಂದಿತ್ತೆ ಲೂಟಿ ಅನ್ಪರಟು ಅಂತ ಐಕ್ಯಾನ ವಿಡಿಯೋ ಮಲ್ತಪ್ಪಗ ಮತ್ತು ಸೈಲೆಂಟ್ ಕುಲ್ಲಿ. ಸೊ ಗೈಸ್ ಇಂಕ್ಲ ಫುಲ್ ಶಾಪಿಂಗ್ ಮಲ್ತು ಬರ್ತದ ಅದು ಶಾಪಿಂಗ್ ಮಲ್ತು ಬಂದು ಬೊಕ್ಕ ತಚ್ಪಾಯ ಫಸ್ಟ್ ಇತ್ತೆ ಕೇಕ್ ಕಟ್ಟಿಂಗ್ ಮಲ್ತದ. ಸೊ ಅದಾದ ಪಂಡ ಹಸ್ಬೆಂಡ್ಗೆ ಇಷ್ಟ ಹೆಚ್ಚಿಗೆ ಪೂರ ಕೇಕ್ ಕಟ್ಟಿಂಗ್ ಪೂರ ಮಲ್ಪುನ ಬಟ್ ಎಂಕ್ ಇಷ್ಟ ಉಂಡು ಎಲ್ಲಿ ಕಪ್ ಕೇಕ್ ಎಲ್ಲಿ ಪೇಸ್ಟ್ರಿ ಕೇಕ್ ಬರ್ತನದ ಅವು ಕನ ಇದ್ದಾನೆ. ಸೊ ನನ್ನ ಮಗನೊಟ್ಟಿಗೆ ಕೇಕ್ ಕಟ್ಟಿಂಗ್ ಅಪ್ಪು ಮುಳ್ತುಲಿಗೆ ನನ್ನ ಮಗನೊಟ್ಟಿಗೆ ಕೇಕ್ ಕಟ್ಟಿಂಗ್ ಮಲ್ಪುಗ ಬಂದದ ಪಂಡ ಕೋಡೆಂಕ್ಲು ವೀಡಿಯೋಸ್ನಾಗ ಇಟ್ಟು ಕೇಕ್ ಕಟ್ ಮಾಡ್ಕೊಂಡು ಬರ್ತಿತ್ತು ನಾ ಮಲ್ತೆ ಕೆಂಕ್ ಮಸ್ತ್ ಬೀಜೆಲ್ಲ ಉಂಡು ಬೊಕ್ಕ ದಾಯಗೇಂದಿ ಕೇಕ್ ಕಟ್ ಮಾಡ್ತದ ಮಲ್ಪುನ ಗೊತ್ತಿಂದ ಮಲ್ಪುಗ ಅಂದ ಅಂಡು ಮೇರಡ ಪಂಡೆ ಮೇರ್ ಕನತಿಚ್ಚಿ ಆರು ಪೋದು ಬಂಗುಡೆ ಕನ ಇದೆ ಕಜಿಪ್ಪು ಮಾಡ್ತಾರೆ ಬೊಕ್ಕ ಅವು ತೂತಾರತ್ತ ವೀಡಿಯೋ ಒಂದು ಕ್ಯಾಂಡಿ ಕನದಿತ್ತೆ. ಸೊ ಬಸ್ಟ್ ಎಂಕ್ ಕೇಕ್ ಕಟ್ಟಿಂಗ್ ಮಲ್ಪುಗ ಬಂದ ಅಂದಿತ್ತಂಡು ದಾದನ ಎಂಕ್ ಮನಸ್ಸಾಂಡ್ ಸೆಲೆಬ್ರೇಷನ್ ದಾಲ ಮಲ್ತಿಜತ್ತ
ಅದಕ್ಕೆ ಈ ವರ್ಷದ ಬರ್ಡೇ ಮಲ್ಪೆರ ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ಯಾನೊಂಜಿ ಎಲ್ಲಿಯ ಪೇಸ್ಟ್ರಿ ಕೇಕ್ ಕಾಣ ಇದೆ. ಸೊ ಯಾನ್ಲ ಬಾಬಲ ಇತ್ತು ಅವೇನು ಕಟ್ ಮಲ್ತು ತಿನ್ಪಾನ ದಾರ ಬರ ತಿನ್ನೋದಲ್ಲ ಇಲ್ಲೇ 35 ರೂಪೀಸ್ದ. ಸೊ ಎಲ್ಲಿ ಖುಷಿ ಇಟ್ಟು ಎಲ್ಲಿ ನೆಟ್ಲ ಖುಷಿ ಹೆಂಗೆ ಇಷ್ಟ ಎಲ್ಲಿ ನೆಟ್ಲ ಖುಷಿ ಪಡೆಯೋಣ ಹೆಂಗೆ ಹೈಕ್ ಯಾನೆ ಪೋದು ಕನ್ನತ್ತೇನು ಅದು ನಮ್ಮ ಮನಸ್ಸಡ್ಡಿ ನಾವು ಬೇಜಾರು ಉಪ್ಪು ಅಂತ. ಸೊ ಫಸ್ಟ್ ಇಂಕ್ಲಿದ್ದು ಕೇಕ್ ಕಟಿಂಗ್ ಮಾಡ್ಬೋದ ಬೊಕ್ಕ ಪಾತ ಇರುವಾನ ಫ್ರೀ ಅಂತ ಫ್ರೀ ಮಲ್ತದೆ ಬೊಕ್ಕ ನಿಕ್ ಮಟ್ಟಿಗೆ ಪಾತ ಇರುವಾನ ಫಸ್ಟ್ ಐತೆ ಕೇಕ್ ಕಟಿಂಗ್ ಬರ್ತದೆ. ಕೇಕ್ ಕಟಿಂಗ್ ಬಣ್ಣ ಅಂಚದಾಲಜ್ಜಿ ಮಾಮೂಲದಾರ ಕುದರ್ ಬಂದಾಲಜ್ಜಿ ಎಲ್ಲಿ ಪೇಸ್ಟ್ರಿ ಕೇಕ್ ಕೊಡ್ತೀನಂತ ನಮ್ಮ ಅಂಚ ತಿಂಪು ಜನ ಅವು ಕೇಕ್. ಸೊ ಅವೇನು ಈ ಸ್ಪೂನ್ ಹಿಡಿ ಕಟ್ ಮತ್ತು ತಿಂಪು ಮಾತ್ರ ಬೇತದ ಆಲಜ್ಜಿ. ಸೊ ಎನ್ನ ಖುಷಿಗೋಸ್ಕರ ಆತೆ. ಸೊ ಬಲೆ ಎಂಚ ಕೇಕ್ ಅನ್ನೋದು ಕೌದ ಆದಾಗ ಅಂತೂ ಹೊಡಿತೆ ಬಾ ಅಪ್ಪು. ಓ ಕೇಕ್ ಕೇಕ್ ಒಂದ್ಲೆ ಪಡೆದೆಪ್ಪ. ಫ್ಯಾನ್ ಆಫ್ ಮಾಡ್ತದೆ ಗೈಸ್ ಅನ್ಸುತ್ತೆ ಕುಲ್ಲುಡವಳು. ಫಸ್ಟ್ ರಪ್ಪ ಕೇಕ್ ಕಟ್ ಮಾಡ್ತಿದ್ದೀನಿ. ಬಾ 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 ಕುಚ್ ಬಾ ಕುಚ್. ಮಿನಿ ಕೇಕ್ ಇದೆಲ್ಲ ಕೇಕ್ ಮತ್ತೆ ಎಲ್ಲ ಪತ್ತಿತ್ತೆಲ್ಲ ಕಟ್ ಮಾಡ್ತದೆ. ಬರ್ಡೇದ ಕೇಕ್ ಆ್ಯನಿವರ್ಸರಿ ಕೇಕ್ ಪೂರಂದು ಹ್ಯಾಪಿ ಆ್ಯನಿವರ್ಸರಿ ಅಮ್ಮ, ಹ್ಯಾಪಿ ಆ್ಯನಿವರ್ಸರಿ ಅಮ್ಮ, ಹ್ಯಾಪಿ ಆ್ಯನಿವರ್ಸರಿ ಅಮ್ಮ. ಅಪ್ಪ ಬೇಲೆ ಪೋತೀರು ಹ್ಯಾಪಿ ಆ್ಯನಿವರ್ಸರಿ ಅಮ್ಮ. ಅದೇ ಶೋಕುಂಡೆ ಸೂಪರ್ ಸೂಪರ್ ಬೇಷ್ ಬೇಷ್ ಬೇಷ್. ಹೆಂಗೆ ಈತೈತಿ ಎಲ್ಲೆಲ್ಲಿ ಎಟ್ಲ ಖುಷಿ ಹಾಕೊಂಡು ಅದಕ್ಕೋಸ್ಕರ ಅನ್ಕೊಂಡಿದ್ದೀನಿ. ಶೋಕುಂಡೆ ನಾನು ತಿಂದೆ. ನಿನ್ನಿತ್ತ ಬೈಯ ಗೊರಿಯುದು ಐಕೋರ ಖಾಲಿ ಮಾಡ್ತು ಮುಗಿಪ ಒಕ್ಕ ವೀಡಿಯೋ ಮಾಡ್ಪ ಒಕ್ಕ ಸ್ಟೋರಿ ಪಾತಿರ್ದ ಹಾಗೆ ಹಾಗೆಯ ಹಾಗೆ ಜಾಸ್ತಿ ದಾರ ಕೊಡ್ತೀನಿ ಕೊಡ್ತೀನಿ. ಇದಾದ ನೀನು ಇಷ್ಟ ಒಂದಿಜ್ಜಿ ಜನ ತಿಂತೆ. ವಾ ಒಂದು ಆಗ ಐಸ್ ಕ್ರೀಮ್ ಕಾಣಪ್ಪೆ ಉಂಡೇನು ಯಾನೇ ಖಾಲಿ ಮಲ್ತು ಮುಗಿಪ್ಪಾನ. ಸೊ ಒಂದಾದಿತ್ತನೆ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ನನ್ನ ಹಸ್ಬೆಂಡ್ಗೂ ತುಂಡೆತ್ತು ತಿಳಿಪೇರೆನ್ನ ಹೆಂಗೆ ಖುಷಿ ಆಗ್ಲ ಕ್ಯಾಮ ಇಲ್ಲಿ ಟೆಂಕ್ ಎಷ್ಟು ಖುಷಿ ಆಗ್ತಾನೆ ಆಯ್ಕೆ ಮಾಡ್ಕೊಂಡು ಹೊರಟಿದ್ದಾರೆ. ಸೊ ಬೊಕ್ಕ ವಿಡಿಯೋ ಅಂತ ಸೊ ಯಾನ ಕೋಡೆ ಪನೊಂದಿದ್ದ ಪಾತೆ ತುಂಬ ಉಂಡು ದಾದ ಪಂಡ ಕೋಡೆ ಕಂಟಿನ್ಯೂ ಮಾಡ್ತಾರೆ ಆಯ್ತು ಬ್ಲಾಗ್ ಅಂಚ ಇತ್ತೆ ನೆಕ್ಸ್ಟ್ ಡೇ ವೀಡಿಯೋ ಮಾಡ್ತಂದಿಲ್ಲ ಅಡೆ ಏನು ಹೊಂದಿಕೊಂಡು ದೇವರೇ ಎನ್ನ ಲೈಫ್ ದಾದ ಕೊರಡು ಅವೇನು ಕರೆಕ್ಟ್ ಏಜ್ ಕೊಡ್ತೀರು ಪನ್ಪೇರು ಎಲ್ಲಿ ಏಜ್ ದುಂಬುದಕ್ಕೂ 15-16 ಏಟು ಮದುವೆ ಆಗ್ತಿದ್ದಾರೆ ಅಪ್ಪಾಗ ಎಲ್ಲಿ ಏಜ್ ಆಗ್ತಾ ಅಪ್ಪಾಗ ಬುದ್ಧಿ ಇತ್ತು ದೇವರೆಲ್ಲ ಇತ್ತಾಂಡ ಒಂದು 16 ಇರುವಾಗ ಮದುವೆ ಮಾಡ ಎಲ್ಲಿ ಏಜ್ ಬಂತೇರು ಅಂಡ್ ಕರೆಕ್ಟ್ ಟೈಮದು ದೇವರ ಇಂಕೊಂದು ಲೈಫನ್ನು ದಾದ ಅವಳ ಲೈಫ್ ಮೇನ್ ಥಿಂಗ್ ದಾದ ಅವಡು ಅವನು ಕೊಡ್ತೇವೆ ಮದ್ದಿಮೆ ಅವಡು ಬಾಲ್ಯ ಅವಡು ಕೊಡ್ತೇವೆ ಕರೆಕ್ಟ್ ಟೈಮ್ಗೆ. ಹಸ್ಬೆಂಡದು ಟೆನ್ಷನ್ ಅವು ಇವು ಉಂಟು ಅಂಚಾದಾರು ಇಂಕ್ಲೆಗೊಂದು ಟೈಮ್ ಕೊಡ್ಪುನಾಡು ಟೈಮ್ ಸ್ಪೆಂಡ್ ಮಾಡ್ಪುನಾಡು ಅತ್ತಂದ ಖುಷಿ ಇಟ್ಟದೆಲ್ಲ ಕನಪುನಾಡು ಅವು ಮಾಡ್ತಾರೆ ಆ ಒಂದು ಇಜ್ಜಿ. ಸೊ ಅಂಚ ಬಂದು ಅರೆಲ್ಲ ದೂರ ಆಗ್ತದೆ ಎನ್ನ ಖುಷಿದಾದುಂಡು ನಾವೇನು ತೂಪದ ಪಂಡ ಅರೆಗ ಇದನ್ನೆಲ್ಲ ಏನೊಂದು ಗೋವಂಡೆಲ್ಲ ರೀತಿಗೆ ಮಾಡ್ಕೊಂಡು ಯಾನೇನು ಅರೆನೇ ಕಾತ್ಕೊಳ್ಳುಂಡ ಏನು ಬೇಜಾರು ಕೊಳ್ಳುಡಾಪುಂಡ ಯಾಕಂದ್ರೆ ಎನ್ನ ಲೈಫ್ ಪಂಡ ಎಲ್ಲಿ ಖುಷಿ ಇದಾದ ಮಾಡ್ಕೊಡು ಅವೇನು ಅಂತ ಒಂದಿಲ್ಲ ಅಂಚದು ಯಾನ ಕೇಕ್ ಎಲ್ಲಿ
pastry cake kanathu yalla balal tinne ఒక అరేగ తీర్చిజారు మీరు మూకే జంచపుర ఎన్ని వచ్చింది పండ ఆరేది అలా తింపుజీరు కేక్ కూడా ಕಮ್ಮಿ ಅದು ಸ್ವೀಟ್ ತಿಂಪಿನೇನೆ ಕಮ್ಮಿ ಅರೆಗೋಲ್ಲ ಖಾರದ ದೀಂಡೋಳ ತಿಂತೀರು ಎಂದು ಇಂಚ ಸ್ವೀಟ್ ಪೂರ ಜಾಸ್ತಿ ತಿಂಪುಜೇರು ಅಂಚದು ಕೇಕ್ ಕನ ತಿನ್ನೇನೆ ಎಂಕ್ಲೆ ತಿಂದ ದೀಂಡಲ್ಲ ಅದು ತಿಂಪುಜೇರು ಅವಾಗ ಬೇಜಾರಾಗ್ತೀನಿ ಇಂಕು ಸೊ ಅಂಚದ್ದು ಯಾನ್ ಅರೆಗೆ ದೀರ್ತಿಚ್ಚಿ ಎಲ್ಲ ಬಾಳೆಲ್ಲ ತಿನ್ನು ಸೊ ಬಾಳೆಲ್ಲ ಆಯ್ತು ಎತ್ತಿ ಕೊಡ್ತಿತ್ತು ಸೊ ಆ ತಿಂದೆ ಬೋರ್ಡನ್ನ ತಿನ್ಪುಜೆ ಗೋಡೆ ಗೋಡೆ ಒಂದು ನಿಮಿಷ వీడియో కంటిన్యూ ಕೆಲವರು ಪನ್ವೇರು ಈ ಯಾರನ್ನ ಸಿಚುವೇಶನ್ ಅರ್ಥ ಮಲ್ಪುಜ ಅಂದು ಯಾನ ಅರ್ಥ ಮಲ್ತೊಂದು ತೇರೆಗ್ಲ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಎನ್ನ ಪ್ರಾಯಗ್ಯಾನ ಎನ್ನ ಪ್ರಾಯ ಮೀರ್ದ್ಯಾನ ದಾದ ಅಡ್ಜಸ್ಟ್ ಮಲ್ತೊಂದು ದಾದ ಇತ್ತಂಡಲ್ಲ ಅವೆನ್ ಮಲ್ತೊಂದು ಎನ್ನ ಅತ್ತಿಗಿನ ಮಲ್ಪೆ ಅಂಡ್ ಎಲ್ಲೆಲ್ಲಿ ಖುಷಿಲ ಎಂಕ್ಲ ಬೋರ್ಡ್ ಆಪಣ ತಾ ಸೊ ಅಂಚದ್ಯಾನ ಎಲ್ಲೆಲ್ಲಿ ಖುಷಿ ನಾಡೊಂದು ಉಪ್ಪಾನ ಬೊಕ್ಕ ಯಾನ ಆರ್ನ ಪ್ರಾಯಗ್ ಆರ್ 30+ ಏನು 20+ 30+ ಎನ್ನ 20+ಗೆ ಮೀರ್ದು 30+ ದಾತ ಎಂಕ್ದಾದ ಥಿಂಕಿಂಗ್ ಆವಡ್ ಪೂರ ಏನು ಯೋಚನೆ ಮಲ್ಪೆ ಕಾಸದ ವಿಷಯಡ್ ಆವಡ್ ಒಯ್ಟ್ಲ ಅಂಡ್ ಅರೆಗವು ಆಪುಜದ ಎನ್ನ ಪ್ರಾಯಗ್ ದ ಥಿಂಕ್ ಮಲ್ಪುನ ಆತೊಂದು ಇಜ್ಜಾರೆಗಿತ್ತೆ ಕೆಪಾಸಿಟಿ ಎಂಕಿತ್ತ ಉಂಡು ಕೆಪಾಸಿಟಿ ಅರೆಗ್ ಪಂಡ ಜವಾಬ್ದಾರಿ ಜಾಸ್ತಿ ಉಂಡು ಎಂಕ್ ಜವಾಬ್ದಾರಿ ಇಜ್ಜಿಂದತ್ತು ಎಂಕ್ಲ ಜವಾಬ್ದಾರಿ ಇತ್ತಿನೆಟ್ಟಿಯಾನು ಬೇಲೆ ನಾಡೊಂದುಲ್ಲೆ ಜವಾಬ್ದಾರಿ ಇಜ್ಜಿ ಬಂದು ಜವಾಬ್ದಾರಿ ಇಜ್ಜಂದಿನಾಳು ಆದಿತ್ತಂಡ ಎನ್ ಜಾಬ್ ನಾಡ್ರೆನ ಪೋಪಿನಾಳತ್ತ ಸೊ ಏನಾರ್ನ ದಾದ ಏನಾರ್ನ ಪರ್ಮಿಷನ್ ಕಾತೊಂದಿತ್ತಾನು ಬೇಲೆ ನಾಡ್ರೆ ಅಂದ ಸೊ ಆರ್ ಪರ್ಮಿಷನ್ ಕೊರ್ದಿತ್ತೆ ರತ ಅಂಚ ನಾಡೊಂದುಲ್ಲೆ ಬಟ್ ಈತೆ ಸಿಚುವೇಶನ್ಗೆ ದಾದನ ಜಾಬ್ ಹೆಂಗೆ ನಾವೊಂದಿದ್ದಿದ್ದೆ ಪಂಡ ಹೆಂಗೆ ಮ್ಯಾರೇಜ್ ಆದಿ ಬತ್ತಿನ ಟೈಮ್ ತಿನ್ಲೆ ತಿನ್ಲೆ ಜುಜಾ ಅದೀಲೆ ಅವಳು ದೀಲೆ ಯಾವೇ ಬೊಕ್ಕ ತಿನ್ಲೆ ಸೊ ಯಾವು ಸೊ ಅಂಚಾದು ಪುನಗ ಈ ಟೈಮ್ ಅಂತ ಎಂಕ್ಲೆಗ್ ಒಂಥರ ಅದ ಕಿರಿಕಿರಿ ಅವಡು ಮಸ್ತ್ ಉಂಡಾಪಿನ ಜಾಸ್ತಿ ಅಂಚಾದು ಟೈಮು ದೆತೊಂದೊಂದುಂಡು ಎಂಕ್ ಬೇಲೆ ತಿಕ್ಕ್ಯಾರೆ ತಿಕ್ಕಂಡಲ ಊದದನಂದ ಒಂದಿಜ್ಜಿ ಸೊ ಅಂಚ ವಿಷಯಡು ಮಲ್ಲ ಇಜ್ಜಿ ಎಂಕ್ ಎನ್ನ ನೆಕ್ ಲೈಫ್ ಹಾಳಾವಡು ಪಂದು ಎನ್ನಿನಕ್ಲೆ ಲೈಫ್ದಲ್ಲ ಹೈ ಮಿತ್ತಡುಂಡು ಎನ್ನು ಒಂದಿಜ್ಜಿ ಎನ್ನ ಪ್ರಾಯಗ್ದಾದ ತಿಕ್ಕೊಡು ಎನ್ನ ಲೈಫ್ ತಿಕ್ಕದನು ಕೆಲವರಿಗೆ 30 ಅಂಡಲ ಮ್ಯಾರೇಜ್ ಆತಿಜ್ಜಿ 35+ ಅಂಡಲ ಕೆಲವರು ಜೋಕುಲು ಆತಿಜ್ಜಿ ಅಂಚ ಪೂರ ಅಂಚಿನಕ್ಲು ಮಾತ್ರ ತೆಲಿಪುನು ಎನ್ನ ಸಿಚುವೇಶನ್ ತೂದು ಸೊ ಮಲ್ಲೆಜ್ಜಿ ಲೈಫ್ ಎಂಚೊಂಡು ಅಂಚ ಪೋಂದುಲ್ಲೇನ ಎಲ್ಲೆಲ್ಲಿ ಖುಷಿ ನಾಡೊಂದು ಉಪ್ಪಾನ ಮಲ್ಲ ಖುಷಿ ಎಂಕ್ ಬೋಡೊಂದಿಜ್ಜಿ ಮಲ್ಲ ಮಲ್ಲ ಖುಷಿ ದೇವೆರೆ ಕೊಡ್ತೇರಿ ಯಾವು ಸೊ ಅಂಚ ಉಂಡೇನು ಪೂರ ಪನೋಡೊಂದಿತ್ತಂಡು ಅಂಚ ಬಿಡು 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 ಸೊ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಉಂದು ಆದಿತ್ತೇನೆ ಆ್ಯನಿವರ್ಸರಿ ಬೊಕ್ಕ ಕೆಲವು ಪೂರ ಟಾಕಿಂಗ್ ವಿಡಿಯೋ ಆದಿತ್ತೇನೆ ಸೊ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಪತಿ ತುಗ್ಲ ಸಪೋರ್ಟ್ ಮಲ್ಪಲೆ ಟಾಟಾ ಮಲ್ಪಲೆ ಟಾಟಾ ಮಲ್ಪಲೆ ಮಲ್ಪಲೆ ಕೋಪ ಟಾಟಾ ಬಾಯ್